ಎಂಚೊಲ್ಲರ್ ಯಾನಿನಿ ವಿಡಿಯೋ ಜೋರ್ ಪಲ್ಲೆ ಯಾನಿನಿ ವಿಡಿಯೋ ಮಲ್ತೊಂದಿಲ್ಲ ಮಾತೆರ್ಲ ನೀನು ಅಲ್ಪೋಡು ಮಾತೆರ್ಲ ಪಲ್ಲೆ ಇರ್ ಪಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಬೊಕ ಶೇರ್ ಮಲ್ಪಲೆ ಇರ್ ದೂರ ಪಿದಾಡ್ದು ನಿತ್ತೆ ಸ್ಕೂಲ್ ಗು ಯಾನಿತ್ತೆ ಆಯ್ತೆ ಮತ್ತೆ ಸ್ಕೂಲ್ ಸರಿ ಪಾತಿರ್ಲಿ ಬೊಕ್ಕ ಏನ ಪಾತಿರ್ರುಂಡು ಬೊಕ ಬುಗ್ಗ ಪೂರ ಉಂಡಾರಕಿನ್ ಬೊಕ ಮಲ್ಲ ಉಂಡ್ರ ಉಂಡ ಉಂಡ್ರ ಉಂಡತ್ತು ಉನ ಸಾಂಡೆ ಉನ್ನ ಸಾಂಡೆ ನಾನು ಯಾನ್ಲ ವ್ಲಾಗ್ ಮಲ್ಪೆ ಎಲ್ಲ ವ್ಲಾಗ್ ಮಲ್ಪೆ ಮಮ್ಮಿ ನೊಟ್ಟುಡು ಇಂಚು ಬಲ್ಲ ಇಂಚು ಬಲ್ಲ ಇನಿ ವ್ಲಾಗ್ನ ಜಿಯಾನ್ ಶುರು ಮಲ್ತೆ ದಾದ ಪಂಡೆ ಇನಿ ಯಾನ್ ಮಲ್ಪೆ ವೀಡಿಯೋ ಯಾನ್ ಮಲ್ಪೆ ಪಂಡೆ ಯಾನ್ ಪಂದ್ ಕೊರೊಡಿಗೆ ಆಯಗ ಆಯೆ ಪಾತೆರ್ಬೇಕು ಐಕೆ ಪಂಡೆ ಈ ಮೊಬೈಲ್ ಇಜ್ಜಿಂಡ ಪಾತಿರ್ವತ್ತ ಅಂಚನೆ ಪಾತೇರು ತಪ್ಪಂಡೆ ಯಾನ್ ಪನ್ಪೆ ಅಂದ್ ಅಂಚ ಪಾತೆರ್ದನ ಕೇಂದಂಡೆ ಇಜ್ಜ ಗೊತ್ತು ಜೆಂಕ್ ಇನಿ ಒಂಜಿ ಬರ್ಡೇಗೆ ವಿಶ್ ಮಲ್ಪರುಂಡು ಐನೊಂಜಿ ಒಂಜಿ ವಿಶ್ ಮಲ್ಪುಗ ಅಂದ್ ಸುಜಾತ ಸಿಸ್ಟರ್ ಕ ಪಂತೇರು ಆರ್ನ ಮಗನ ಬರ್ತ್ಡೇಗೆ ನಮ್ಮನೊಂದು ಪುದರ್ ಆರ್ ಕಮೆಂಟ್ ಪಾಡ್ದೇರು ವಿಶ್ you happy birthday Naman god bless you ದೇವರಿಗೆ ಆಯುಷ್ಯ ಆರೋಗ್ಯ ಖುಷಿ ಪೂರ ಕೊರಡ್ ಇರ್ ಕಲ್ತೊಂದಿತ್ತಂಡ ಎಡ್ಡೆ ಕಲ್ಪುಲೆ ಪಂದಕ್ಕೆ ಏನ್ವೆ ಜಿಯಾನ ಇಡ ಬಲ್ಲೆ ವಿಶ್ you happy birthday ಅನ್ನ ಪಲ್ಲೆ ಇಡಲಿ ಇಡ ಬಲ್ಲೆ ಬೇಗ ಇಡ ಬಲ್ಲ ಸ್ಕೂಲುಗಳ ಕೊಡ್ತಾಣಪ್ಪು ಬೇಗ ಬಲ್ಲ ಇಡ ಬಲ್ಲ ಇಡೆ ವಿಶ್ you happy birthday ಅಣ್ಣ God bless you God bless you ಬೊಕ್ಕ ಮಾತೆರ್ಲ ವಿಶ್ ಮಲ್ಪುಲೆ ಇಂಕೊಲ್ಲ ಸ್ಕೂಲ್ ಹೋಗಿದಾಣಿ ಬೊಕ್ಕ ಬೊಕ್ಕ ಅಂದ್ ದೀಪ ಐತೆ ಮದತ್ ಪೋಪುಂಡು ಬಡ್ಡೆ ಕಡೆತಿ ಬೊಕ್ಕ ವಿಶ್ ಮಲ್ತುಂಡ ಬೊಕ್ಕ ನೆರವೇರು ಯಾನ್ ಮುರ ನೀರೇ ಕಡಾಪುರ್ದೆ ಅಂದೆ ಯಾನ್ ಇನಿ ವೀಡಿಯೋ ಮಲ್ಪುನೆ ಇತ್ತಿಜ್ಜಿ ದಯಪಂಡ ಎನ್ನ ಸ್ವರ ನಿಕ್ಲೆ ಗೊತ್ತಾವು ಬರ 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 ಅಂದುಂಡು ಆತ್ ಶೀತ ಆದ್ ಪೋತುಂಡು ದಾದ ಪಂಡ ಎಂಕೈತೆ ನಿಕು ಎಂಕ್ ನಿಕುಲು ಈತ್ ಮೋಕೆ ಕೊರ್ಪಾರು ಎಂಕೊಂಜಿ ಇಲ್ಲೇ ಕೆಲಸ ಕೊರ್ನಿ ಯಾನ್ ಮಲ್ತಿಜಿನ ಸರಿ ಆಪು ಜೊತೆ ಅಂಚಾದ್ ಪನ್ನಿ ಆರ್ ಏಪಾಲ ಏರ್ನಲ ಬಡ್ಡೆ ಪೂರ ಇತ್ತಂಡ ಆರ್ನ ಜೋಕುಲ್ನ ವಿಶ್ ಮಲ್ಪುಲೆ ಪಂದ್ ಪನ್ಪೇರು ಎಂಕ್ಲ ಖುಷಿ ಆಪುಂಡು ವಿಶ್ ಮಲ್ಪರ ಅಂಚ ಗ್ಯಾಸ್ ಪೂರ ಬಂದ್ ಮಲ್ತೆ ಎಂಕ್ ಶೀತ ಆಪುಂಡತೆ ದಮ್ ಕಟ್ಲೆಕ್ಕ ಆಪುಂಡು ಅಂಚ ಅದು ಗಡಿ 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 ಉಂತು ಉಂತುದು ಉಂತು ಪಾತೇರ್ನು ಅಪ್ಪೋ ಬಾಕಿಲ್ ದೆಪ್ಪಲ ಬಂಗಾರ ಪೋಯಿನಾನ ಯಾಲ ಪೋಪೆ ಮುಕ್ಕ ತಿಕ್ಕು ನನ್ನ ಪುರ್ತಾಂಡು ಒಂಜರೆ 9 ಈ ಜನಕ್ಕೆ ಒಬ್ಬೆ ಪಾಡ್ ಪಾಡ್ದಲೆ ತೊಂಬ ಫೋನ್ ಹಾಕೊಂಡತೆ ಇಲ್ಲ ಆತುಜಿ ಸ್ಕೂಲು ಪೋರ ಅನ್ನಾಗ ಗೊಬ್ಬುನ ನೆನಪಾಪುನ ಆತೇಟ ಇಜ್ಜಿ ಆತ್ನೇಟ ಗೊಬ್ಬುನ ಪೂರ ನೆನಪಾಪುಜಿ ಅದ ಜಿಯನ ಆಂಡ್ ಪೊರ್ತು ಆಯನ ಗೊಬ್ಬುನ ನನ್ನ ಜಾಗ್ರತೆ ಇದು ಪೋಪಿ ನನ್ನ ಸರಿ ದೀಪ ನಿಜ ಗೊತ್ತುಜ್ಜಿ ಆಯನ ಗೊಬ್ಬುನ ಪೂರ ಉಂಡತ ಅವು ಕರೆಕ್ಟ್ ಮಲ್ತದು ಆಯನ ಜಾಗ್ರತೆ ಇದು ಪೋಪಿ ಪಂಡ ಪೊಸತ್ ಪರತ್ ನಿಮಿತ್ತಂಡ ಓಲೋಲ್ ದಕ್ಕುನ ಅವು ಬೊಕ್ಕ ಆಂಡ ಇತ್ತ ಕೆಲಸ ಪೋಯ್ ಆಂಡ್ ನೀರ್ದ ಬಾಟಲ್ ಬತ್ತಲ್ಲಿ ಎನ್ನ ಚಪ್ಪ ಆ ಫ್ರೆಂಡ್ಸ್ ಏನಾರು ಪೋದು ಬತ್ತದು ತಿಕ್ಕು ಜಿಯಾನನ್ನ ಸ್ಕೂಲಿಗೆ ಬಿಡ್ದು ಪೋಂದುಲ್ಲೆ ಅನಿತೆ ಮಧ್ಯಾಹ್ನ ಏರ್ಲೆ ಪೂಜೆ ಪೂರ ಉಲ್ಲ ದೊಮ್ಮುಗೇರ್ಲ ಪಿದೆ ಇಲ್ಲ ಫುಲ್ಲ ಅಂಚ ಮೀನು ಪೂರ ದಾಲ್ ಇಜ್ಜಿ ಇತ್ತೆ ಮಸ್ತ್ ಕಮ್ಮಿ ಆಯ್ತು ನನ್ನ ಮೀನ್ಲ ಇಚ್ಚಿನ ಮೀನು ತಕ್ಲಿಪ್ಪೇರು ಅಕ್ಕಲು ಇಜ್ಜೇರಿ ಅಂಚ ಸಾಕಾಗ್ತದೆ ದೊಮ್ಮುಗು ಒಂದು ಜ್ಯೂಸ್ ತಣ್ಣಲ್ಲಿ ಪರೋಲಿ ಬಂಡ ಶೀತ ಪಾಪ ಜಿಯಾನಿಗೆ ಏಪ ಕೊಂಚ ದೆತ್ತುಕೊರೊಂದಿತ್ತೆ ಇತ್ತೆ ದೇತಿರ್ಲ ಕೊಪ್ಪುಜಿ ದಾದ ಪಂಡ ಮುರಡಾರ ಜ್ವರ ಬತ್ತನ ತೈತೊಕ ಪೋಡಿಗೆ ನಾಪುಂಡಾಳ ತಂಡ ಪೂರ ಕೊರ್ರ ಸುಂದ ಏಪ ಕೊರಕೇನೊಂದಿತ್ತೆ ಕರ್ಮುದ ಜ್ಯೂಸ್ ತೆತ್ತು ಕೊರ್ಲ ಪೋಯಿಲ್ಲ ಪೋದು ಪಾತೆ ಸ್ಕೂಲ್ ಬರ್ತದೆ ಆಮ್ಲೆಟ್ಲ ಮಲ್ತೊಂದುಲ್ಲೆ ಜಿಯಾನಿಗೆ ಮಲ್ತೆ ದಾಲ್ ಉಂಡು ದಾಲ್ ದೊಡ್ಡ ದಾಲ್ ಇಚ್ಚತೆ ಅದಕ್ಕೋಸ್ಕರ ಆಮ್ಲೆಟ್ ಮಲ್ತೆ ಸ್ಕೂಲ್ ಹುಡ್ದು ಬರ್ತೈತೆ ಆಮ್ಲೆಟ್ ಮಲ್ತೊಂದುಲ್ಲೆ ದಾಲ್ ಉಂಡು ಬಾಯಿಗೆ ಬತ್ತುಜಿ ಶೀತ ಆತನತೆ ಇನಾಂಡಲ ಮಲ್ತು ತಿನ್ಕಂತ ಆಸೆ ಆಪುಂಡು ಅದಕ್ಕೋಸ್ಕರ ಆಮ್ಲೆಟ್ ಮಲ್ತೆ ಜಿಯಾನಿಗೆ ಮಲ್ತೆ ಅದೇ ಕಡೆ ಕೊರಿಯೆ ಇತ್ತೆ ಕೊಂಚ ಮಲ್ತೆ ಜಿಯಾನ ಪಪ್ಪಾಗ ಬುರ್ಜಿ ಮಲ್ತೆ ಕೊಡ್ತಿದ್ದೇನೆ ಚಪಾತಿ ಚಪಾತಿ ಕೊಡ್ತೀನಿ ಟಿಫಿನ್ಗೆ ಈಗ ಬುರ್ಜಿ ಮಾಡ್ದು ಕೊಟ್ಟೆ. ಬುರ್ಜಿ ಕಾಂಡೆ ಹೆಚ್ಚ ಮಲ್ತಿದ್ದೋಡು ಯಾನ್ ಇನ್ನೇನ ಬೊಕ್ಕ ಮಲ್ಪು ಕಾಂಡೆ ಆಯ್ ಬುರ್ಚಿ ಬಂಡೆ ಜಿಯಾನ್ ಬುರ್ಚಿ ಬಂಡೆ ಬುರ್ಜಿ ಅದಕ್ಕೋಸ್ಕರ ಆಯ್ಗೆ ಆಮ್ಲೆಟ್ ಮಲ್ಪನಾಗ ಬೊಕ್ಕ ಏನೇನು ಏನಿಲ್ಲ ನಾನು ಆಮ್ಲೆಟ್ ಮಲ್ಪು ಕಾಂಡೆ. ಇಂಕ್ ಇಂಚ ಮಲ್ಪೈತೆ ಮಸ್ತ್ ಇಷ್ಟ ಇಂಕ್ ಇಂಚ ಮಲ್ತು ಕೊಡ್ನೆ ಯಾರಂಜಿ ನಲೈನ್ ಆಮ್ಲೆಟ್ ತಿಂತೆ ಮಸ್ತ್ ಇಂಕ್ ಇಷ್ಟ ಆಪುಂಡು ಇಂಚ. ದಾಲ್ ಬೆಚ್ಚದಿಯ ಶಿತಾಂಡೆ ಈನಲ್ಲ ಮನಸ್ಸಾಪುಜಿ. ನಾನು ಉಪ್ಪಡ್ ಕನ ನೀನೆ ಮದತ್ತೆ ಪೋಡು ಉರ್ದು ಕನ ಅರಿ ಪಾಡ್ದೆ ಎಲ್ಲಿ ಐತಾರತೆ ದೋಸೆಗೆ ಅರಿ ಪಾಡ್ದೆ ಉರ್ದು ಕನತೆ ಏನು ಏನೋ ಪೋಪೆ ಬನ್ನಾಗ ಮದತ್ತದೆ ಬುರ್ದು ಬರ್ತದೆ ಇಟ್ಟು ಇಲ್ಲಡೆ ಬತ್ತಿ ಬೊಕ್ಕ ನೀನು ಪಾಣ ಹಾಯ್ ಉರ್ದು ಪತ ಹೆಚ್ಚಿಂದ ನನ್ನ ಸ್ಕೂಲ್ ಪೋಪೆತೆಲ್ಲ ತಾರಪುನ ಅಪ್ಪ ನೀನೆ ಪುಡು ಪತಾರಡು ಉಪ್ಪಡ್ಲ ಅಂಚೇನು ಉಪ್ಪಡ್ಲ ಕನದಿಜಿ ಈಚಿನ ನೆಟ ಮುಂಚಿನ ಪುಡು ಉಪ್ಪಡ್ ತಿಕ್ಕೊಂಡು ಚೂರು ಪಾಡೊಂದು ಉಂಡ ಉಂಡತೆ ಮಸ್ತ್ ಎಡ್ಡ ಆಪುಂಡು ಇನ್ನು ಕುಂಟು ಲೈತ ಗುಂಗುಂಡು ಪಂಡ ಬೇಗ ಕುಂಟಾಡ್ತದೈತಿ ಅಂಚ ದುಂಬಿ ಪುನಃ ಖುಷಿ ಆಗ ನಿಂಗೆ ಕುಂಟಾಡ್ತದೆ ಪಿದೆ ಪಾಡ್ರ ದುಮ್ಮೆಂಗೆ ಪಿದೆ ಪಾಡ್ರ ಮಸ್ತ್ ಕಿರಿಕಿರಿ ಅವ್ನು ಇತ್ತು ಅದು ಗೊತ್ತುಂಡೆ ಖಜಾವ್ ಪೂರ ಮಿತ್ತೆ ತಗೊಳ್ಳಿರುತ್ತೆ ಖಜಾವ್ ಪೂರ ಪಾಡೊಂದು ಇತ್ತೆ ಖಜಾವ್ ಪಂಡ ನೀರು ಗುಚ್ಚುನು ಇನ್ನ ಅಕ್ಲ ಪಂಡ ನೀರು ಗುಚ್ಚುನು ಪಂಡ ಅಕ್ಲ ಏನೆಲ್ಲ ಅರ್ಧದುಂಡತೆ ಪೂಂಪುಜಿ ರಂಜನೆ ಪಾಡ್ಬೋದು ನಾವು ನಮ್ಮ ತಿರ್ತೆ ಏನೆಲ್ಲ ಕುಂಟು ಪಾಡೋದೆ ಐಕೆ ಬೂರ್ನು ಒಂಜಿ ಸರ್ತಿ ಎಂಕ್ ಏನ ಪೂರ ಕುಂಟುಲಿ ನಿಂಕ್ ಕುಡೋರಾಡ್ತೋಡ ಅದಿತ್ತಡು ಅರ್ಧಕ್ಕೆ ಅದಿತ್ತೆ ಜಿಯನ ಪೊಪ್ಪಿನ ಬಂಡೆ ಮಲ್ದೇರ್ ಬಂಡ ಬಲ್ಲೆ ನಿಕ್ಕರ ಮಲ್ತು ಕಟ್ಟದೀರು ಅಂಚ ಅದಿತ್ತೆ ಪಿದೆ ಆಜುಂಡು ಬೊಕ್ಕ ಒಂಜಿ ರಡ್ಡ್ ಸರ್ತಿ ಪಂಡಲ ಎದೊಕಿತ್ತೆ ಈನಲ ಇತ್ತಂಡ ಆಜು ಅಂಚ ಆಜು ಉಜ್ಜೇರು ಯಾನ್ ಪನ್ಪುನು ಪೂಂಟುದು ಬಾತ್ರೂಮ್ ಉಡ್ ಪಾಡಿ ಬೊಕ್ಕ ಪಿದೆ ಪಾಡ್ಲೆ ಒಂದು ಏರೆಗ್ ಒಕ್ಕಡೆ ಬಂಗ ಕೊಡ್ಪುನತ ಪಂದ್. ಆಮ್ಲೆಟ್ ರೆಡಿ ಆಂಡ್ ಇನಿ ಕಿಚನ್ನ ಪೂರ ದೆಕ್ಕಿನಿ ಯಾನ್ ಒಂಜಿ ಕಡೆ ಉಂಟಾಡ್ತೊಂದಿತ್ತೆ ಒಂಜಿ ಕಡೆ ಇಟ್ಟು ಒಂದು ಕಿಚನ್ ಪೂರ ದೆಕ್ಕೆ ದಾಲ್ ವನಸ್ ರೆಡಿ ಆಂಡ್ ಪೋತು ನಾನು ಪಕ್ಕ ಪಕ್ಕ ವನಸ್ ಮಲ್ಪುಗ ವನಸ್ ಮಲ್ತದ್ದು ವೀಡಿಯೋ ಎಡಿಟ್ ಮಲ್ಪರಂಡು ತುಕ ಈನ ಪೂರ ಆಪುಂಡು ಒಂದು ಸುರುಕೊಂಜಿ ವನಸ್ ಮಲ್ಪುಗ ಇರ್ದೊಕ್ಕ ಈನ ಪೂರ ಮಂಡೆ ಪ್ಲ್ಯಾನ್ ಬರ್ಪುಂಡು ಮಲ್ಪುಗ ಇನಿ ವನಸಾದಿನಿ ರೆಸ್ಟ್ ಮಲ್ಪುನೆಟ್ ಇತ್ತೆ ರೆಸ್ಟ್ಲ ಮಲ್ತಿಜಿ ದಾಲೆಜ್ಜಿ ನಿನ್ನ ರೀಲ್ಸ್ ಮಲ್ಪುನೆಟ್ ಟೈಮ್ ಪೋಂಡು ರೀಲ್ಸ್ ಪೂರ ಎಲ್ಲ ತೂದಿತ್ತಿ ಜನ ತೂಲೆ ಯೂಟ್ಯೂಬ್ ಪಾಡ್ದೆ ಬೊಕ್ಕ ಇಕ್ಲ ಪಾಡ್ದೆಜಿ ಏನಪ್ಪಂಡ ಇನ್ನೇನ ಜುಟ್ಟು ಮಿತ್ತು ಪೋತುಂಟಲಿ ರೀಲ್ಸ್ ಮಲ್ಪರಿತ್ತಲ್ಲ ತೈಕೋಸ್ಕರ ಇಂಚ ತೋಜುಂಡು ಪಂದ್ ಕಮೆಂಟ್ ಮಲ್ತಲ್ಲ ಪಲ್ಲೆ ಬೊಕ್ಕ ಏನಪಂಡ ಮಾತೆರ್ಲ ಒಂಚೂರು 5 ನಿಮಿಷ 10 ನಿಮಿಷ ರೀಲ್ಸ್ ಮಲ್ಪರ ದೆತ್ತೊಂಡ ಎನ್ನ 2.5 ಗಂಟೆ ಇರ್ದು 4 ಗಂಟೆ ಮುಟ್ಟ ಆಂಡ್ ದಾದ ಪಂಡ ಇಂಕೊ ಸರಿಯಾಗಿ ಒಂದು ಇತ್ತೀಚಿ ದಾದ ಪಂಡ ಇಂಚಪ್ಪೊಗತೆ ಶುರು ಮಲ್ತನ ಮಲ್ತೊಂದಿಪ್ಪೆ ಅಂಡ್ ಏನ ಏನಲ್ಲ ಮಲ್ಪರ ಪೋಪುನದ ಏನ ಆಂಡಲ ಏನ ತಪ್ಪ ಒಂದು ಇಪ್ಪುಂಡು ಅಂಡ್ ಕೂಡ ಸರಿ ಮಲ್ಪರ ಪೋನ ಕೂಡ ಡಿಲೀಟ್ ಮಲ್ಪೊಡು ಕೂಡ ಸುರೂರ್ದೆ ಮಲ್ಪೊಡತೆ ಅಂಚ ಅದು ಏನಾನ ಒಂಜಿ ಸರ್ಕಸ್ ಮಲ್ತದು ಮಲ್ತದೆ ತೂದು ಕಮೆಂಟ್ ಮಲ್ಪಲೆ ಇಂಚ ಆತಂಡು ಅಂದ್ ಐಕೋಸ್ಕರ ಇನಿ ಜುಟ್ಟು ಮಿತ್ತು ಮಿತ್ತು ಕಟ್ಟದು ಬಿಡ್ತುನು ದುಮ್ಮಿಯನ್ ಕಟ್ಟೊಂದಿತ್ತೆ ಅಂಡ ಕ್ಲಿಪ್ ಪಾಡೊಂದಿತ್ತೆ ಪಿದೆ ಪುನಗ ಎಂಕ್ ಎಡ್ಡೆ ಆಪುಜಿ ಅಂಡ ರೀಲ್ಸ್ ರೀಲ್ಸ್ ಪೂರ ಮಲ್ಪುನ ಗಂಟಲ ಮಲ್ಲೆಜ್ಜಿ ಇಂದ್ ಅಂಚ ನನ ಜಿಯಾನನ್ಲೆ ತಾರ ಸರಿ ಆಪುಂಡು ಅಂಚ ಪೂರ ಕತೆಯನ್ನ ಎನ್ನ ಪೂರ ಮೂಲು ಸ್ಟಿಕ್ಗ್ ಒಂಥರ ಸೊಂಟ ಇಜ್ಜಿ ಐಕೋಸ್ಕರ ಐಕ್ ತಲೆ ಮುದಿದು ಬಿಡ್ತೆ ದಾದ ಪಂಡ ಜಿಯನ್ನ ಪೋಪಡಿ ಎಪ್ಪುಡ್ದೊಕ ಪನೊಂದುಲ್ಲೆ ಯಾನ್ ಪಂಡ ನೆಟೆ ಮೆಟೆ ಒಂಚೂರು ಜಾಸ್ತಿ ಇಪ್ಪುಂಡು ರೇಟ್ ಆರು ದುಂಬು ಒಲ್ತು ಕನದಿರುತ್ತೆ ಅಲ್ಪ ಪೂರ ಕನತ್ತಿನಂತೆ ಕಮ್ಮಿ ತಿಕ್ಕೊಂಡು ಅಂಚೆ ಪೋಂಡ ಪತ್ತೊಂಬಲ್ಲಿ ದಾಯೆ ಇಂಕ ಉರಿ ಒಂದು ಸ್ಟಿಕ್ದ ಮಸ್ತ್ ಅಗತ್ಯ ಉಂಡು ಇಜಿಡ್ ನೋಡತೆ ಮಸ್ತ್ ಬಂಗ ಆಪುಂಡು ಒಂಜಿ ವೀಡಿಯೋ ಮಲ್ಪಾರ ರೀಲ್ಸ್ ಮಲ್ಪಾರ ಬೋರ್ಡ್ ಆಪುಂಡು ಇಂಚಿರ್ದು ವೀಡಿಯೋ ಮಲ್ಪಾರ್ಲ ಇಂಕ್ ಬೋರ್ಡ್ ಆಪುಂಡು ಅಂಚ ಬೊಕ್ಕ ಏನಪಂಡ ನನ್ನ ಜಿಯಾನಲ್ಲಿ ತಾರೋಡು ನುಪ್ಪುಲಾವಡು ಕಶ್ಪುಲಾವಡು ಕಶ್ಪೇನ ಮಲ್ಪುನಂದು ಗೊತ್ತಾವಂದು ಇಜ್ಜಿ ಕುಂಟ್ಲ ದೆಪ್ಪು ಹೊಡಿತದೆ ನಾನು ಬೊಕ್ಕನೆ ಸ್ಕೂಲ್ ಹುಡ್ದು ಬರ್ತದೆ ದೆಪ್ಪೆ ಅಂದು ಬೊಕ್ಕ ಏನಪಂಡ ತೂಕ ಏನ ಪೂರ ಆಪುಂಡು ಒಂದು ಏನ ಪನೋಡು ಏನಂದಿತ್ತೆ ಮದತ್ ಪೋಂಡು ತೂಕ ಬೊಕ್ಕ ನೀನ ಪಂಡ ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಲ್ಪೆ ದಾಲ ಪಂಡ್ರ ಬಂದು ಮದತ್ ಪೋಂಡತೆ ಅಲ್ಲ ಎಂದುವೆ ದಾದೆ ಗೊತ್ತುಂಡೆ, ಒಂದು ಮೊಸಂಬಿದ ಪೂರ ಚೋಲಿನಿ ಯಾನ್ ಉಂಗಾರ ದೀತೆನೆ ದೊಂಬುಡು ಪಾಡ್ದು ಉಂಗಾರ ಉಂದೆನ್ ಶೋಕ್ ಮಲ್ತ್ ಪೊಡಿ ಮಲ್ಪುಗ. ಐದೊಕ್ಕ ಮೋನೆ ಪೂಜಾರ ದೆತ್ತು ದೀಕ ಅಂದ್ ಯಾನ್ ಒಯ್ಟಾ ಒಂಜಿ ವೀಡಿಯೋಡ್ ತೂತೆ. ಉಂದೇನು ನಮ್ಮ ಉನ್ಗಾದ ನೆತ್ತ ಮೋನೆ ಪಾಂಡ ಎಡ್ಡೆ ಆಪುಂಡಿಕೆ, ಎಡ್ಡೆ ಆಪುಂಡು ಅಂದು. ನಾನು ತೂವೊಡು, ಹೊರ ಯೂಟ್ಯೂಬ್ ಹೆಂಗೆ ಸರ್ಚ್ ಮಲ್ಪೊಡು, ಎಂಚ ಮಲ್ಪುನು ಒಂದು. ಒಂದು ಶೋಕ್ ಉಂಗುಂದ್ಲಿ ಇತ್ತೆ ಎಡ್ಡೆ ಪೊಡಿ ಆವಿತ್ತೆ. ಇನಿಲ ದೊಂಬು ಇತ್ತೆ ನಮ್ಮ ಇಂಚ ಏನಲ್ಲ ಮೋನೆ ಪಾಡೊಂದಿತ್ತಂಡೆ ಎಡ್ಡೆ. ನಮ್ಮನೆ ಇಲ್ಲಡ್ ಗಂಡುಕಾಯಿ ಪೂರ ಇಪ್ಪುಂಡತೆ. ನಮ್ಮ ಗಂಡುಕಾಯಿನ ತಿನ್ನಗ ಐತ ಚೋಲಿ ದಕ್ಕುವತೆ. ಐಡ್ ದುಂಬು ನಮ್ಮ ಇನ್ನು ಚೋಲಿ ಇಂಚ ನಮ್ಮನ ಮೋನೆಗ್ ಪೂಜಿಂಡ ಅವಲೇ ಎಡ್ಡೇನೆ. ಅತ್ತಂಡ ಐನಲ್ಲಿ ತರಕಾರಿ ನಮ್ಮ ಮೂರುವ ಕಟ್ ಮಲ್ತೊಂದು ಐಲ್ಲ ನಮ್ಮ ಚೂರು ಅರ್ಧ ಗಂಟೆಗೋಸ್ಕರ ಮೋನೆ ಪಾಂಡುಂಡತೆ. I ಇಟ್ಲೆ ಎಡ್ಡೆ. ದಾದ ಪಂಡ ಫೇಶಿಯಲ್ ಆವಡ್ ಏನಲ್ಲ ಕ್ರೀಮ್ ಮಲ್ಪುಂಡುಂಡತೆ. ಫ್ರೂಟ್ಸ್ ಅತ್ತಂಡ ವೆಜಿಟೇಬಲ್ ಡತೆ ಹೆಚ್ಚೆ ಇಪ್ಪುನು. ಇತ್ತೆ ತೂದಿಪ್ಪಡ್ ನಿಕ್ಲು ಫ್ರೂಟ್ಸ್ ದ ಫೇಶಿಯಲ್ ಆವಡ್ ಏನಲ್ಲ. ಅಡ್ದು ನಮ್ಮನೆ ಇಲ್ಲಡ ಕನತ್ತನಪ್ಪಗ ಏನಲ್ಲ ಮೋನೆ ಪೂಜಿದ್ ಮಲ್ತಂಡ ಎಡ್ಡೆ ಆತ. ಅದು ಪನ್ಪೆ ಯಾನ್ ಯಾನ್ಲ ಹೊರರ ಮಲ್ಪೆ, ಅಂಚ ಮಲ್ಪುಜಿಂದ್ ಇಜ್ಜಿ. ಗಂಡೆಕಾಯಿ ಏನೆಲ್ಲ ಕನತ್ತಂಡ ಮೋನೆ ಪೂಜುನ ಪೂರ ಮಲ್ಪೆ. ಇತ್ತೆ ಮಸ್ತ್ ದಿನ ಆಂಡ್ ಮೋನೆ ದಾಲ ಪೂಜೆ ಅಂದೆಲ್ಲ. ಅಂಚ ಇತ್ತೆ ಒಂದೇನೊಂಜಿ ಮಲ್ಪುಗಂದು ಉಂಗಾದೀತೆ ಈತುಂಡು ತೂಕ. ಯಾನ್ ಪೂಜಿದ್ ದಾಲ ಆಯ್ಜಿಂಡ ನಿಕ್ಲೆಗ್ಲ ಪನ್ಪೆ. ಒಂಜಿ ವೇಳೆ ದಾಲ ಅಂಡ ದಾಲ ಅಂಡ ಪಂಜಿಂಡ ಎನ್ನಲೆ ನಿಕ್ಲು ಮೇರ ಏನು ಪೂಜಿ ದಾಲ ಆತಂಡ ಐಕೋಸ್ಕರ ಬಂತು ಜೇರಿಂದು. ಆ ಫ್ರೆಂಡ್ಸ್, ನಾನು ಜಿಯಾನಲ್ಲೇ ತಾರ ಪೋಪೆ ಪಂಡ ಪಿದಾಡುವೆ. ಸುರುಕು ತಾರೆ ಒಂಜಿ ಚೇಂಜ್ ಮಲ್ಪುಗ. ಇಜ್ಜಿಡ ಟೀಚರ್ ಎನ್ನೇರು ಮೋಲುವ ಡ್ಯಾನ್ಸ್ ಪೋದು ಬತ್ತೋಲು ಎನ್ನೇರು. ಐಕೋಸ್ಕರ ಒಂದು ನಮ್ಮನೆ ಕರ್ದ ಸ್ಟೈಲಿಗೆ ಪೋಯಿ ನಮ್ಮ ಏಟ್ ಬಂದ್ ಮಲ್ತೆ. ಜಿಯಾನೆಲ್ಲ ಸ್ಕೂಲ್ ಉರ್ಲೇತ ಮತ್ತೆ ಮುಲ್ ತೂವಲಿ ಪಲ್ಲಿಂಬಡು ಮಸ್ತಿ ಆವೊಂದುಂಡು. ಸ್ಕೂಲ್ ಒಂಜಿ ಬುಡ್ಪುನೆ ಬುಡ್ಪುನೆ ಕಿವಿಕ್ ಗಾಲಿ ಜಿಂಜಿಲೆ ಕನಾಪುಂಡು ಎನ್ನ ಮಗಕ್. ಯಾ ಮುಲ್ತಲೆ ಬೆಚ್ಚ ಬೆಚ್ಚ ಚಾ ಮಲ್ತ ಪರ್ಕ ಅಂದ್ ಮೂಲು ತಿಂಡಿ ಪಾಡ್ದಿತ್ತೆ. ತಿಂಡಿ ತಿನ್ಪುನ ಬದಲ್ ತುಲ ಉಲ್ಕುಲ್ದುಂಡು ಪೋದು. ಅಂಚ ಯಾನ್ ಏಪಲ ಒಂತೆ ಪಂಡ ಏಪಗೊರೊರ ಏನ್ ಅರ್ಧ ಕಪ್ ದಾತಿ ಚಾ ಪರ್ಪುನು. ಒರ ಮನಸಾಂಡುಂಡು ಒಂಜಿ ಕಪ್ ದಾತ್ಲ ಚಾ ಮೈತೊಂದು ಬರ್ಪುನು. ದಾದ ಪಂಡ ಇನಿ ತಿಂಡಿ ಅಂಡಲ ಎಂಕ್ ಬೊರ್ಚಿ ದಾಲ ಚಾ ಬೆಚ್ಚ ಬೆಚ್ಚ ಚಾ ಬಾರ್ ಪರ್ಕ ಅತ್ತನ ಕಾಫಿ ಪರ್ಕ ಅಂದ್ ಒರ ಕಾಫಿ ಮಲ್ಪೆಂದು ಎಣ್ಣೆ ಬೊಕ್ಕ ಬೊರ್ಚಿ ನಾನು ಚಾನೆ ಮಲ್ತೆ. ಅಂಚ ಬೊಕ್ಕ ಪಂಡ ಅಪ್ಪ ಸ್ಕೂಲಿಗೆ ಹೋದ ಬರ್ತಾರ. ಎಂಚಾಂಡ್ ಸ್ಕೂಲು? ಶೋಕ್. ಶೋಕಾನ್ ಲಾಗಿ ಲಾಗಿ ಚಾಕು ಲಾಗಿ వచ్చినాನ ಎಲ್ಲ ಚುಟ್ಟಿ ಉಂಡತಾ? ಹ್ಮ್. ಎಲ್ಲ ಚುಟ್ಟಿ ಉಂಡು. ಎಂಚ ಆ ಫ್ರೆಂಡ್ಸ್, ಇನ್ನಿತ ವೀಡಿಯೋ ನಿಮಗೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ದ ವೀಡಿಯೋ ತಿಕ್ವೆ ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.